ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 3/1/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಬಾಬನ ಜೋಕ್ಲಾದ ಬಾಬನ ಪುದರ್ನು ಪ್ರಸಿದ್ಧ ಮಲ್ಪುಲೆ. ಸಂಪೂರ್ಣ ಪವಿತ್ರ ನಗನೆ ಪುದರ್ ಪ್ರಸಿದ್ಧಾಪನು. ನಿಕುಲು ಸಂಪೂರ್ಣ ಮಧುರೆರ್ಲ ಆವೋಡು. ಪ್ರಶ್ನೆ: ಸಂಗಮೇಗೊಟ್ಟು ನಿಕುಲು ಜೋಕ್ಲೆಗ್ ವಾ ಒಂಜಿ ಚಿಂತೆ ಉಂಡು, ಅವು ಸಂಗ ಸತ್ಯೋಗೊಟ್ಟು ಉಪ್ಪುಜಿ? ಉತ್ತರ: ಸಂಗಮೇಗೊಟ್ಟು ನಿಕುಲೆಗ್ ಪಾವನಾಪುನ ಚಿಂತೆ ಉಂಡು. ಬಾಬಾ ನಿಕ್ಲೆನ್ ಮಾತೆರಲ್ಲ ಬೇತೆ ಮಾತ ಪಾತೆರೊಡ್ದು ನಿಶ್ಚಿಂತ ಆದ್ ಮಲ್ತೊಂದುಲ್ಲೆರ್. ಈ ಪರತ್ ಶರೀರ ಖುಷಿ ಖುಷಿರ್ದ್ ಬುಡೊಡು ಪಂದ್ ನಿಕುಲು ಪುರುಷಾರ್ಥ ಮಲ್ಪರು. ಪರತ್ ವಸ್ತ್ರೊನು ಬುಡ್ದು ಪೊಸತೆನ್ ಪಡೆಪ ಪಂದ್ ನಿಕ್ಲೆಗ್ ಗೊತ್ತುಂಡು. ಪ್ರತಿಯೊಂಜಿ ಬಾಲೆಲ ತಮ್ಮ ಮನಸ್ಸುನು ಕೇನೋಡು, ಎಂಕುಲು ಏತ್ ಖುಷಿಟುಪ್ಪ, ಎಂಕುಲು ಬಾಬನ್ ಏತ್ ನೆನಪು ಮಲ್ಪ. ಓಂ ಶಾಂತಿ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನ ಜೋಕುಲಿಗ್ ಆತ್ಮೀಯ ಬಾಬಾ ತೆರಿಪವಂದುಲ್ಲೆರ್. ಓದವೆರು ಅಂಚನೆ ತೆರಿಪವೆರು. ರಚಯಿತ ಬೊಕ್ಕ ರಚನೆದ ಆದಿ ಮಧ್ಯ ಅಂತ್ಯನು ಓದವೆರು. ಅಂಚನೆ ಸರ್ವಗುಣ ಸಂಪನ್ನಾದ ದೈವಿ ಗುಣನು ಧಾರಣೆ ಮಲ್ಪಲೆ ಪಂದ್ ತೆರಿಪವೆರು. ನೆನಪು ಮಲ್ತೊಂದು ಮಲ್ತೊಂದು ನಿಕುಲು ಸತೋ ಪ್ರಧಾನ ಆದುಪ್ಪರು. ಈ ಸಮಯಡು ಇಂದು ತಮೋ ಪ್ರಧಾನ ಸೃಷ್ಟಿಯಾದುಂಡು. ಸತೋ ಪ್ರಧಾನ ಸೃಷ್ಟಿ ಇತ್ತುಂಡು, ಅವು ಇತ್ತೆ 5000 ವರ್ಷಡು ತಮೋ ಪ್ರಧಾನ ಆದುಂಡು. ಇಂದು ಪರತ್ ಜಗತ್ತಾದುಂಡು ಬಂದು ಮಾತೆರೆಗಾದ ಪನೋಡಾಪುಂಡತ್ತೆ. ಬೇರು ಹೊಸ ಜಗತ್ತುಡುಲ್ಲೆ ಮೊಕಲು ಹೊಸ ಜಗತ್ತುಡುಲ್ಲೆರೋ ಅತ್ ಶಾಂತಿಧಾಮಡುಲ್ಲರೋ ಬಾಬಾ ಆತ್ಮಗಾದೆ ಬತ್ತದು ತೆರಿಪಂದುಲ್ಲೆರು. ಹೇ ಆತ್ಮಿಕ ಜೋಕುಲೆ, ನಿಕುಲು ಅವಶ್ಯವಾದ ಸತೋ ಪ್ರಧಾನ ಅವಡ್ಯಾಪುನು. ಬಾಬರ್ದು ಆಸ್ತಿನ ಪಡೆಯೋಡು ನಿಕಲ್ನ ಅಪ್ಪಾಯಿನ ಏನನ್ನು ಅವಶ್ಯವಾದ ನೆನಪು ಮಲ್ಪೋಡು. ಲೌಕಿಕ ಜೋಕುಲ ಸಹ ನೆನಪು ಮಲ್ಪೆರು. ಮಲ್ಲಕುಲಾಯ್ನಾತ್ ಹದ್ದದ ಆಸ್ತಿನ ಪಡೆಯರೆ ಹಕ್ಕುದಾರರಾದುಪ್ಪೆರು. ನಿಕುಲು ಬೇಹದ್ದದ ಬಾಬನ ಜೋಕುಲು ಬಾಬರ್ದು ಬೇಹದ್ದದ ಆಸ್ತಿನ ಪಡೆಯೋಡು. ಇತ್ತೆ ಭಕ್ತಿ ಇಂಚಿನವು ಮಾತೆಲ್ಲ ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ವಿಶ್ವವಿದ್ಯಾಲಯ ಬಂದು ಜೋಕುಲೆ ಗೊತ್ತಾದುಂಡು. ಮಾತ ಮನುಷ್ಯರ್ಲ ಸಹ ಓದೊಡೆ ಆಪುಂಡು. ವಿಶಾಲ ಬುದ್ಧಿನ ಧಾರಣೆ ಮಲ್ಪೊಡು. ಇತ್ತೆ ಈ ಪರತ್ ಪ್ರಪಂಚಲ ಪರಿವರ್ತನೆ ಆವಡು. ಇತ್ತೆ ಏರು ಮಾತ ತಮೋ ಪ್ರಧಾನ ಆದುಲ್ಲೆರೋ ಅಕುಲು ಮಾತ ಸತೋ ಪ್ರಧಾನ ಆದುಪ್ಪೇರು. ಈ ಸಮಯಡು ಎಂಕುಲು ಬೇಹದ್ದುದ ಬಾಬರ್ದು ಬೇಹದ್ದುದ ಸುಖದ ಆಸ್ತಿನ ಪಡೆಯುಂದುಲ್ಲ ಪನ್ಪುನವು ಜೋಕುಲೆ ಗೊತ್ತುಂಡು. ಇತ್ತೆಂಕುಲು ಒರಿ ಬಾಬಾ ಆತ್ಮಿಕ ಬಾಬನ ಮತದ ಲೆಕ್ಕನೆ ನಡಪೊಡು. ಈ ಆತ್ಮೀಯ ನೆನಪುದ ಯಾತ್ರೆರ್ದೆ ಆತ್ಮ ಸತೋ ಪ್ರಧಾನ ಒಂದು ಪೋಪುಂಡು. ಐರ್ದ ಬೊಕ್ಕ ಸತೋ ಪ್ರಧಾನ ಜಗತ್ತಿಗೆ ಪೋಡು. ಎಂಕುಲು ಬ್ರಾಹ್ಮಣರ ಪನ್ಪುನ ತಿಳುವಳಿಕೆ ನಿಕ್ಲೆಗ್ ತೆರಿದುಂಡು. ಎಂಕುಲು ಬಾಬನ ಜೋಕುಲಾದುಲ್ಲ, ವಿದ್ಯೆನು ಓದೊಂದುಲ್ಲ. ಐನೆರ್ದವರ ಈ ವಿದ್ಯೆಗ್ ಜ್ಞಾನ ಪನೋಡಾಪುಂಡು. ಭಕ್ತಿಯೇ ಬೇತೆಯಾದುಂಡು. ನಿಕುಲು ಬ್ರಾಹ್ಮಣರಿಗೆ ಬಾಬಾ ಜ್ಞಾನವನ್ನು ಪನ್ಪೆರು. ಬೇತೆ ಏರಿಗಲ ಈ ಜ್ಞಾನ ಗೊತ್ತುಜ್ಜಿ. ಜ್ಞಾನ ಸಾಗರ ಬಾಬಾ ಶಿಕ್ಷಕಲ ಆದುಲ್ಲೆರು. ಆರು ಎಂಚ ಓದವೆರು ಪನ್ಪುನವು ಮನುಷ್ಯರಿಗೆ ಗೊತ್ತುಜ್ಜಿ. ಬಾಬಾ ಪ್ರಬಂಧದ ವಿಷಯನು ಮಸ್ತ್ ತೆರಿಪವೆರು. ಬಾಬನ ಜೋಕ್ಲಾದ ಪುದರ್ನು ಪ್ರಸಿದ್ಧ ಮಲ್ಪುನನೇ ನಂಬರ್ 1 ವಿಚಾರವಾದುಂಡು. ಸಂಪೂರ್ಣ ಪವಿತ್ರ ಆದ ಪೊಡಾಪುಂಡು. ಸಂಪೂರ್ಣ ಮಧುರೆರ್ಲ ಆವೋಡು. ಇಂದು ಐಶ್ವರ್ಯ ವಿದ್ಯೆಯಾದುಂಡು. ಭಗವಂತೆ ಕುಳಿದು ಓದವೇರು. ಆ ಸರ್ವಶ್ರೇಷ್ಠ ಬಾಬನು ನೆನಪು ಮಲ್ಪೊಡು. ಇಂದು ಸೆಕೆಂಡ್ದ ಪಾತೆರಾದುಂಡು. ನಿಕ್ಲೆನ ಆತ್ಮ ಬಂದು ತೆರಿಲೆ. ನಿಕ್ಲೆ ಗೊತ್ತುಂಡು ಎಂಕುಲು ಶಾಂತಿಧಾಮಡು ವಾಸ ಮಲ್ಪುವ. ಐದು ಬೊಕ್ಕ ಪಾತ್ರನ ಅಭಿನಯ ಮಲ್ಪರೆ ಇಡೆಗೆ ಬರ್ಪ ಪುನರ್ಜನ್ಮೋಡು ಬರಂದೆ ಉಪ್ಪ. ನಂಬರ್ ವಾರ್ 84 ಜನ್ಮದ ಪಾತ್ರನು ಎಂಕುಲಿತ್ತೆ ಪೂರ್ಣ ಮಲ್ತದ. ಈ ವಿದ್ಯೆನ್ಲ ಅರ್ಥ ಮಲ್ತೊನೋಡು, ಪಾತ್ರನು ಅರ್ಥ ಮಲ್ತೊನೋಡು. ಡ್ರಾಮಾ ಬುದ್ಧಿಡುಂಡು. ಇಂದು ಎಂಕಲ್ನ ಅಂತಿಮ ಜನ್ಮ ಆದುಂಡು. ಮುಲ್ಪ ಎಂಕ್ಲೆಗ್ ಭಗವಂತೆ ತಿಕ್ಕುದೇರೆ ಪನ್ಪುನವು ನಿಕಲ್ನ ಬುದ್ಧಿಡುಂಡು. ಏಪ 84 ಜನ್ಮನು ಪೂರ್ಣ ಮಲ್ಪನೋ ಅಪಗ ಈ ಪರತ್ ಪ್ರಪಂಚ ಪರಿವರ್ತನೆ ಆಪುನು. ನಿಕುಲು ಈ ವಿಶಾಲ ನಾಟಕ 84 ಜನ್ಮನ ಅಂಚನೆ ವಿದ್ಯೆನು ತೆರಿಯೊಂದರು. 84 ಜನ್ಮನು ದೆತ್ತೊಂದು ಇತ್ತೆ ಕಡೆಟ್ ಉಂತುದರು. ಇತ್ತೆ ಓದೊಂದುಲ್ಲರು ಕೂಡ ಪೊಸ ಪ್ರಪಂಚಡು ಪೋಪರು. ಪೊಸ ಪೊಸ ಬೇರು ಬರೊಂದುಪ್ಪೇರು. ಎಂಚಿನಾಂಡಲ ನಿಶ್ಚಯ ಒಂದು ಪೋಪುಂಡು. ಕೆಲವರಂತೂ ಈ ವಿದ್ಯೆನು ವಿದ್ಯೆಡು ಮೂರ್ಖದು ಪೋಪೇರು. ಎಂಕುಲು ಸತೋ ಪ್ರಧಾನರು, ಎಂಕುಲು ಪವಿತ್ರ ಆದುಲ್ಲ ಪನ್ಪುನ ಬುದ್ಧಿಡುಪ್ಪುಂಡು. ಎಂಕುಲು ಪವಿತ್ರ ಒಂದು ಆ ಒಂದು ಉನ್ನತಿ ಆವೊಂದುಪ್ಪ. ನಿಕುಲು ಏತ್ ನೆನಪು ಮಲ್ಪರೋ ಆತ್ ಆತ್ಮ ಪವಿತ್ರ ಆವೊಂದುಪ್ಪುಂಡು ಪನ್ಪುನ ಬಾಬಾ ತೆರಿಪವೆರು. ಪೂರ್ಣ ಜ್ಞಾನ ನಿಕುಲು ಜೋಕುಲ್ನ ಬುದ್ಧಿಡು ಕುಲ್ದುಂಡು. ಈ ಪ್ರಪಂಚದ ಮಾತೆಲ್ಲ ಎಂಕುಲು ಬುಡ್ದು ಬೈದ ಪಂದು ನಿಕ್ಲೆ ಗೊತ್ತುಂಡು. ಈ ಕಣ್ಣುಡು ಎಂಚಿನ ಮಾತೆಲ್ಲ ತೂವೊಂದುಲ್ಲೆರೋ ಅವು ತೂಯೆರೆಗುಪ್ಪುಜಿ. ಇಂದು ಮಾತಲ ಸಮಾಪ್ತಿ ಆವೊಂದುಂಡು ಪನ್ಪುನವು ನಿಕುಲು ಜೋಕ್ಲೆ ತೆರಿದುಂಡು. ಇತ್ತೆ ತಮ್ಮ ಅಂತಿಮ ಜನ್ಮವಾದುಂಡು. ಬೇತೆ ಏರ್ಲ ಸಹ ಈ ವಿಶಾಲ ನಾಟಕನು ತೆರಿಯೊಂದಿಜೆರ್. ನಿಕುಲು ಇತ್ತೆ ಪೂರ್ಣ ಚಕ್ರವನ್ನು ತೆರಿಯೊಂದರ್. ಇತ್ತೆ ನಿಕುಲೆನ್ ತಮೋ ಪ್ರಧಾನರ್ದ್ ಸತೋ ಪ್ರಧಾನ ಆದ್ ಮಲ್ಪೆರೆ ಬಾಬಾ ಬೈದೆರ್. ಎಂಚ ಪರೀಕ್ಷೆ 12 ತಿಂಗೊಲ್ದು ಬೊಕ್ಕ ಆಪುಂಡು. ನಿಕಲ್ನ ನೆನಪುದ ಯಾತ್ರೆಲ ಸಹ ಪೂರ್ಣ ಆದಿಜ್ಜಿ. ಇತ್ತೆ ಮಸ್ತ್ ನೆನಪುಡುಪ್ಪೆರ್. ಏಪ ಎಡ್ಡೆ ಅಭ್ಯಾಸ ಆದ್ ಬುಡ್ಪುಂಡು ಅಪಗ ಎಂಚಿನ ನೆನಪುಗ್ ಬರ್ಪುಜಿ. ಆತ್ಮ ಅಶರೀರಿಯಾದ್ ಬೈದುಂಡು. ಅಶರೀರಿಯಾದ್ ಪೋಡು. ನಿಕುಲು ಪೂರ್ಣ ಸೃಷ್ಟಿದ ಮನುಷ್ಯ ಮಾತ್ರನ ಪಾತ್ರವನ್ನು ತೆರಿಯೊಂದರು. ಮನುಷ್ಯರು ವೃದ್ಧಿ ಆವಂದೇ ಪೋವೊಂದುಲ್ಲೆರ್. ಕೋಟ್ಯಾಂತರ ಸಂಖ್ಯೆದ ಉಪ್ಪೆರ್. ಸತ್ಯಯುಗಟ್ಟು ಎಂಕುಲು ಮಸ್ತ್ ಕಡಿಮೆ ಉಲ್ಲ. ಪುನರ್ಜನ್ಮವನ್ನು ಪಡೆಯೊಂದು ಪಡೆಯೊಂದು ಬೇತೆ ಮಠ ಪಂಥದ ರೆಂಬೆ ಕೊಂಬೆಲು ಬೆಳೆಯೊಂದು ಬೆಳೆಯೊಂದು ವೃಕ್ಷ ಮಸ್ತ್ ಮಲ್ಲಾದುಂಡು. ಆದಿ ಸನಾತನ ದೇವಿ ದೇವತಾ ಧರ್ಮನೇ ಪ್ರಾಯಲೋಪಾದ ಬುಡ್ತುಂಡು. ಎಂಕುಲೆ ದೇವಿ ದೇವತಾ ಧರ್ಮದಕಲಾದುಲ್ಲ, ಸತೋ ಪ್ರಧಾನ ಆದುಲ್ಲ. ಇತ್ತೆ ಆ ಧರ್ಮನೇ ತಮೋ ಪ್ರಧಾನ ಆದುಂಡು. ಇತ್ತೆ ಕೂಡ ಸತೋ ಪ್ರಧಾನ ಆವೊಡು. ಬೊಕ್ಕ ಈ ರೀತಿಯವರೆಗ್ ಎಂಕುಲು ಓದೊಂದುಲ್ಲ. ಏತ್ ಓದುವನೋ ಓದವನೋ ಆತ್ ಮಸ್ತ್ ಜನತ ಕನ್ಯ ಕಲ್ಯಾಣ ಆಪುಂಡು. ಮಸ್ತ್ ಪ್ರೀತಿರ್ದ್ ತೆರಿಪಾವೊಡು. ವಿಮಾನೊರ್ದು ಕರಪತ್ರೊನು ತಿರ್ತ್ ಪಾಡೊಡು. ನಿಕುಲು ಜನ್ಮ ಜನ್ಮಾಂತರ ಭಕ್ತಿನ ಮಲ್ತೊಂದು ಬೈದರ್ ಪನ್ಪುನವು ಐಟ್ ತೆರಿಪಾವೊಡು. ಗೀತೆನ್ ಓದುನ್ಲ ಸಹ ಭಕ್ತಿಯಾದುಂಡು. ಅಂಚತ್ ಗೀತೆನ್ ಓದುನೆರ್ದವರ ಮನುಷ್ಯರ್ದ್ ದೇವತೆ ಆಪರು ಪಂದತ್. ಡ್ರಾಮಾನುಸಾರ ಏಪ ಬಾಬಾ ಬರ್ಪೆರೋ ಅಪಗನೆ ಸತೋ ಪ್ರಧಾನ ಪುನ ಯುಕ್ತಿನ ಪನ್ಪೆರ್. ಐರ್ದ್ ಬೊಕ್ಕ ಸತೋ ಪ್ರಧಾನ ಪದವಿ ಪ್ರಾಪ್ತಿ ಆಪುಂಡು. ನಿಕ್ಲೆ ಗೊತ್ತುಂಡು ಈ ವಿದ್ಯೆರ್ದ್ ಎಂಕುಲು ಈ ರೀತಿ ಆವೊಂದುಲ್ಲ. ಇಂದು ಈಶ್ವರನ ಪಾಠಶಾಲೆಯಾದುಂಡು. ಭಗವಂತನೇ ಓದದು ನಿಕ್ಲೆನ್ ನರರ್ದ್ ನಾರಾಯಣ ಆದ್ ಮಲ್ತೊಂದುಲ್ಲೆರ್. ಎಂಕುಲು ಸತೋ ಪ್ರಧಾನ ಆದ್ ಪುನಗ ಸ್ವರ್ಗ ಇತ್ತನ್. ಸತೋ ಪ್ರಧಾನ ಆದ್ ಪುನೆರ್ದವರ ನರಕವಾದುಂಡು. ಸಾರಿ, ತಮೋ ಪ್ರಧಾನ ನೆರ್ದವರ ನರಕವಾದುಂಡು. ಕುಡ ಚಕ್ರ ಪುನರಾವರ್ತನೆ ಆವೊಡು. ಬಾಬಾ ಬತ್ತದ ಮನುಷ್ಯರ್ದ್ ದೇವತೆ ವಿಶ್ವದ ಮಾಲೀಕಾದ್ ಮಲ್ಪುನ ಪುರುಷಾರ್ಥ ಮಲ್ಪೊಂದುಲ್ಲೆರ್. ಬಾಬನ ನೆನಪು ಮಲ್ಪೊಡು ಬೊಕ್ಕ ದೈವಿ ಗುಣವನ್ನು ಧಾರಣೆ ಮಲ್ಪೊಡು. ಪೆಟ್ಟು ಲಡಾಯಿ ಮಲ್ಪೆರೆ ಬಲ್ಲಿ. ದೇವತೆಲು ಏಪಲ ಸಹ ಲಡಾಯಿ ಮಲ್ಪುಜೆರ್. ನಿಕುಲ ಸಹ ಅವೇ ರೀತಿ ಆವೊಡು. ನಿಕುಲೆ ಸರ್ವಗುಣ ಸಂಪನ್ನ ಆದುಲ್ಲರು ಕೂಡ ಶ್ರೀಮತದ ಲೆಕ್ಕ ಆ ರೀತಿ ಆವಡಾಪುಂಡು. ನಿಕ್ಲೆನ್ ಕೇನೊಲ್ಲೆ ಎಂಕುಲು ಏತ್ ಏತ್ ಮಟ್ಟಿಗೆ ಖುಷಿಯಾದುಲ್ಲ, ಏತದ ಮಟ್ಟಿಗೆ ನಿಶ್ಚಯ ಉಂಡು. ಇಂದು ಅಂತೂ ಇಡೀ ದಿನ ನೆನಪುಪ್ಪೊಡು. ಆಂಡ ಮಾಯೆ ಆ ರೀತಿ ಉಂಡು, ಐನು ಮರಪದ ಬುಡ್ಪುನು. ನಿಕ್ಲೆ ಗೊತ್ತುಂಡು ಬಾಬನ ಜೊತೆ ಎಂಕುಲು ವಿಶ್ವದ ಸಹಯೋಗಿ ಆದುಲ್ಲ. ಸುರುಕು ಎಂಕುಲು ಲೌಕಿಕ ವಿದ್ಯೆನ್ ಓದೊಂದಿತ್ತರು. ಇತ್ತೆ ಬೇಹದ್ದುದ ವಿದ್ಯೆ ಬೇಹದ್ದುದ ಬಾಬಾ ಮುಖಾಂತರ ಓದುವೆರು ಓದವೆರು. ಇಂದು ಪರತ್ ಶರೀರವಾದುಂಡು. ಇಂದು ಎಂಕಲ್ನ ಸಮಯಡ್ ಬುರ್ದು ಪೋಪುಂಡು. ತನ್ನಾತಿಗೆ ಬುಡ್ರ ಬಲ್ಲಿ. ಎಂಕುಲು ಖುಷಿರ್ದ್ ಈ ಶರೀರವನ್ನು ಬುಡೋಡು. ಎಂಕುಲು ಈ ಕೊಳಕು ಶರೀರವನ್ನು ಬುಡ್ದು ಪರತ್ ಜಗತ್ತನ್ನು ಬುಡ್ದು ಖುಷಿರ್ದ್ ಪೋಪ. ಪರ್ಬದ ದಿನ ಬತ್ತರ್ಡ ಖುಷಿರ್ದ್ ಪೊಸ ಕುಂಟುನು ಪಾಡುವನ ಅತ್ತೆ. ಮುಲ್ಪ ನಿಕ್ಲೆ ಗೊತ್ತುಂಡು ಎಂಕ್ಲೆಗ್ ಪೊಸ ಪ್ರಪಂಚಡ್ ಪೊಸ ಶರೀರ ತಿಕ್ಕುಂಡು. ಎಂಕ್ಲೆಗ್ ಪಾವನಾಪುನ ಒಂಜೇ ಚಿಂತೆ ಉಪ್ಪುಂಡು. ಬೇತೆ ಮಾತ ಚಿಂತೆರ್ದ್ ನಿಶ್ಚಿಂತ ಆದುಪ್ಪ. ಇಂದು ಮಾತಲ ಸಮಾಪ್ತಿ ಆವೊಂದುಂಡು. ವಾ ಚಿಂತೆನ್ ದಿವೊನುಗ. ಅರ್ಧಕಲ್ಪ ಎಂಕುಲು ಭಕ್ತಿ ಮಾರ್ಗಡು ಚಿಂತೆಡೇ ಇತ್ತ. ಕುಡ ಅರ್ಧಕಲ್ಪ ಒವ್ವೇ ಚಿಂತೆ ಉಪ್ಪುಜಿ. ಬಾಕಿ ಒಂತೆ ಸಮಯನೇ ಉಂಡು. ಪಾವನಾಯರೆಗ್ ಒಂತೆ ಚಿಂತೆ ಉಂಡು. ಐರ್ದ್ ಬೊಕ್ಕ ಒಂಜಿ ಚಿಂತೆಲ ಉಪ್ಪುಜಿ. ಇಂದು ಸುಖ ದುಃಖದ ಗೊಬ್ಬು ಆದುಂಡು. ಸತ್ಯಯುಗೊಟ್ಟು ಸುಖ, ಕಲಿಯುಗೊಟ್ಟು ದುಃಖ ಉಂಡು. ಬಾಬಾ ತೆರಿಪದೆರ್ ನಿಕುಲು ಕೇನೊಲಿ ಸತ್ಯಯುಗ ಸುಖಧಾಮವಾಸಿಲೋ ಅತ್ ಕಲಿಯುಗ ದುಃಖವಾಸಿಲೋ. ನಿಕುಲು ಈ ಪೊಸ ಪೊಸ ಪಾತೆರನು ಕೇನುವರು ಅತ್ತಂಡ ಪನ್ಪರ್. ಇತ್ತೆ ದುಃಖಧಾಮದ ವಾಸಿಲೋ ಪಂದ್ ಅವಶ್ಯವಾದ್ ಪನ್ಪೆರ್. ಮಸ್ತ್ ಪ್ರೀತಿರ್ದ್ ಕೇನ್ನಗ ಮನುಷ್ಯರು ಎಂಕುಲು ಒಲ್ಪದ ನಿವಾಸಿಲು ಪಂದ್ ನಿಕುಲೇ ಅರ್ಥ ಮಲ್ತೊನೊಡು ಪನ್ಪೆರ್. ಮೊಕಲ್ನ ಪ್ರಶ್ನೆ ಕೇನುನ ಯುಕ್ತಿ ಅಂತೂ ಮಸ್ತ್ ಎಡ್ಡೆ ಆದುಂಡು. ಭಲೆ ಏತೆ ಮಲ್ಲ ವ್ಯಕ್ತಿಯಾದುಪ್ಪಡ್, ಧನವಂತ ಆದುಪ್ಪಡ್, ಆಂಡ ನರಕವಾಸಿಲತ್ತೆ. ಸ್ವರ್ಗ ಪಂದ್ ಪೊಸ ಪ್ರಪಂಚಗ್ ಪನೊಡಾಪುಂಡು. ಇತ್ತೆ ಕಲಿಯುಗ ಪರತ್ ಪ್ರಪಂಚವಾದುಂಡು. ಏಣಿದ ಚಿತ್ರೋಡ್ಲ ಮಸ್ತ್ ಸ್ಪಷ್ಟವಾದುಂಡು. ನಿಕುಲು ಸುಖ ಧಾಮಡುಲ್ಲರೋ ಅತ್ ದುಃಖಧಾಮಡುಲ್ಲರೋ. ಇಂದು ಸ್ವರ್ಗನೋ ಅತ್ ನರಕನೋ, ದೇವತೆನೋ ಅತ್ ಭೂತನೋ ಈ ಪ್ರಶ್ನೆನ್ ಕೇನೊಡಾಪುಂಡು. ಖಂಡಿತ ಸತ್ಯಯುಗಕ್ಕೂ ದೈವಿ ಜಗತ್ತು ಪಂದ್ ಪನೊಡಾಪುಂಡು. ಕಲಿಯುಗಕ್ಕೂ ನರಕ ಭೂತದ ಜಗತ್ತು ಪಂದ್ ಪನೊಡಾಪುಂಡು. ಐರ್ದವರ ಕೇನೊಡಾಪುಂಡು. ಸತ್ಯಯುಗ ಸ್ವರ್ಗ ದೈವಿ ಜಗತ್ತದ ನಿವಾಸಿಲೋ ಅತ್ ಕಲಿಯುಗದ ಭೂತದ ಜಗತ್ತದ ನಿವಾಸಿಲೋ. ಭಲೆ ಏತೆ ಧನವಂತರಾದುಪ್ಪಡ ಆಂಡ ಒಲ್ಪದ ನಿವಾಸಿಲಾದುಲ್ಲೆರ್. ಇತ್ತೆ ನಿಕುಲೆಗ್ ತಿಳುವಳಿಕೆ ಬೈದಿನ ಸುರುಕು ಇಂಚಿನ ವಿಷಯಲು ಸಂಕಲ್ಪಡ್ಲ ಇಜ್ಜಾಂಡ್. ಇತ್ತೆ ಎಂಕುಲು ಸಂಗಮಗುಡ್ಡುಲ್ಲ ಪಂದ್ ಗೊತ್ತಾಪುಂಡು. ಏರು ಕಲಿಯುಗೊಟ್ಟುಲ್ಲೆರೋ ಅಕುಲು ಪತಿತ ನರಕವಾಸಿಲು ಕುಡ ಪಾವನ ಆವೊಡು. ಐಕಾದೆ ಹೇ ಪತಿತ ಪಾವನ ಬಲೆ ಬತ್ತುದು ಎಂಕ್ಲೆನ್ ಪಾವನ ಮಲ್ಪುಲೆ ಪಂದ್ ಲೆಪ್ಪುವೆರ್. ಇಂದೆನ್ಲ ಸಹ ತೆರಿಪಾವೊಡು. ನಿಕಲ್ನ ಕೈತಲ್ ಮಸ್ತ್ ಮನುಷ್ಯರು ಬರ್ಪೆರ್. ಅಕುಲು ಕೋಟಿಡ್ ಕೆಲವೆರ್ ಮಾತ್ರ ಒರಿಯುವೆರ್. ಯಾನ್ ಏರ್, ಎಂಚ ಉಲ್ಲೆ, ಎಂಚಿನೆನ್ ಕಲ್ಪಾವೆ ಐತ ಲೆಕ್ಕ ಕೆಲವೆರ್ ಮಾತ್ರ ನಡಪುವೆರ್. ಶೋಭಾ ಯಾತ್ರೆಡ್ಲಾ ಸಹ ಇಂದೆನೇ ತೋಜಿಪಾಲೆ. ಎಂಕುಲು ಈ ವಿದ್ಯೆರ್ದ್ ಸ್ವರ್ಗವಾಸಿಯಾದುಲ್ಲ ಸತ್ಯ, ತ್ರೇತ, ದ್ವಾಪರ, ಕಲಿಯುಗ ಈ ಚಕ್ರ ತಿರುಗೊಂದುಂಡು ಅತ್ತೆ. ನಿಕಲ್ನ ಬುದ್ಧಿಡ್ ಪೂರ್ಣ ಚಕ್ರ ಉಂಡು ಕುಡ ನಿಕುಲು ಸುಖಧಾಮ ಶಾಂತಿಧಾಮಕ್ಕೆ ಮಾಲೀಕ ಆಪರ್. ಸುಖಧಾಮೊಡು ದುಃಖದ ಪುದರೇ ಇಪ್ಪುಜಿ. ಒಂಜಿ ವೇಳೆ ಪೂರ್ಣ ಓದಂದೆ ಇತ್ತುಂಡ ಪದವಿ ಸಹ ಕಡಿಮೆ ಆಪುಂಡು. ಇಂದು ಅಂತೂ ಸಾಮಾನ್ಯವಾಯಿನಂಚಿನ ವಿಚಾರವಾದುಂಡು. ಐನೆರ್ದವರ ಬೇಹದ್ದುದ ವಿದ್ಯೆನ್ ಓದುದು ಬೇಹದ್ದುದ ಆಸ್ತಿನ ಪಡೆಯೊನ್ಲೆ. ಕೇವಲ ನಿಕ್ಲೆನ ಆತ್ಮ ಪಂದ್ ತೆರಿದು ಬೇಹದ್ದುದ ಬಾಬನ ನೆನಪು ಮಲ್ಪೊಡು. ಮಸ್ತ್ ಮಧುರರಾಯಿನ ಬಾಬಾ ದೇಹ ಸಹಿತ ದೇಹದ ಮಾತ ಬಂಧನವನ್ನು ಸಮಾಪ್ತಿ ಮಲ್ತುದು ಮಲ್ಪುಲೆ ಪನ್ಪುನವು ಆರ್ನ ಆದೇಶವಾದುಂಡು. ಆತ್ಮ ಅವಿನಾಶಿಯಾದುಂಡು. ಇತ್ತೆತ್ತ ಶರೀರ ಪಡೆದು ಇತ್ತೆತ್ತ ಬುಡ್ಪುಂಡು ತಡವಾಪುಂದಾನೆ. ಈ ಸಮಯಡ್ ದಿನ ಪ್ರತಿದಿನ ಮಾತೆರ್ಲ ತಮೋ ಪ್ರಧಾನ ಆವಂದೇ ಉಪ್ಪುವೆರ್. ಏಪ ಎಂಕುಲು ಸತೋ ಪ್ರಧಾನ ಆದಿತ್ತನೋ ಅಪಗ ಎಂಕುಲು ದೀರ್ಘಾಯಸ್ಸದಕುಲಾದಿತ್ತ ಬೊಕ್ಕ ಮಸ್ತ್ ಕಡಿಮೆ ಇತ್ತ. ಬೇತೆ ಒವ್ವೆ ಧರ್ಮ ಇಜ್ಜಂಡ್. ನಿಕಲ್ನ ಆಯಸ್ಸು ಇತ್ತೆದ ಪುರುಷಾರ್ಥರ್ದೆ ಹೆಚ್ಚುಂಡು. ಏತ್ ನೆನಪು ಮಲ್ಪರೋ ಆತ್ ನಿಕಲ್ನ ಆಯಸ್ಸು ಹೆಚ್ಚಾಪುಂಡು. ಏಪ ನಿಕುಲು ಸತೋ ಪ್ರಧಾನ ಆದುಲ್ಲರ್ ಅಪಗ ನಿಕಲ್ನ ಆಯಸ್ಸು ಮಸ್ತ್ ದೀರ್ಘ ಆದಿತ್ತುಂಡು. ಕುಡ ಏತ್ ತಿರ್ತ್ ಜತ್ತೊಂದು ಬೈದರ್ ಆಯಸ್ಸು ಕಡಿಮೆ ಆವೊಂದು ಪೋಂಡು. ರಜೋಡು ಬನ್ನಗ ಆಯಸ್ಸು ಕಡಿಮೆ, ತಮೋಡು ಬನ್ನಗ ನನಾತ್ ಕಡಿಮೆ ಆಂಡ್. ಎಂಚ ನೀರ್ದ ಏತರ ರಾಟೆದ ಉದಾಹರಣೆ ಉಂಡು. ಒಂಜಿ ಕಡೆ ನೀರು ಜಿಂಜೊಂದು ಇತ್ತರಡ ಬತ್ ಕುಡೊಂಜಿ ಕಡೆ ಖಾಲಿ ಆವೊಂದುಪ್ಪುಂಡು. ಇಂದುಲ ಸಹ ಏತದ ರಾಟೆದ ಅಂಚ. ಇತ್ತೆ ನಿಕುಲು ಜಿಂಜೊಂದುಲ್ಲರ್ ಪೂರ್ತಿ ಜಿಂಜಿ ಬೊಕ್ಕ ನಿಧಾನವಾದ್ ಖಾಲಿ ಆಪುಂಡು. ಇಂದೆಕ್ ಬ್ಯಾಟರಿದ ಉದಾಹರಣೆನ್ ಕೊರೊಲಿ. ಇತ್ತೆ ಎಂಕುಲು ಸತೋ ಪ್ರಧಾನ ಆದ್ ಪೋವೊಂದುಲ್ಲ ಕುಡ 84 ಜನ್ಮನು ಪಡೆಪ. ಅರ್ಧ ಕಲ್ಪೊಡ್ದು ಬೊಕ್ಕ ರಾವಣ ರಾಜ್ಯ ಸುರು ಆಪುಂಡು. ರಾವಣ ರಾಜ್ಯೋಡು ಮಾತೆರೆಗ್ಲ ನರಕವಾಸಿಲೆಂದು ಪನೊಲಿ. ಕಡೆಟ್ ಏರು ಬರ್ಪೆರೋ ಅಕುಲು ನರಕೊಡೆ ಬರ್ಪೆರು. ಸುರುಕು ನಿಕುಲು ಸ್ವರ್ಗಡ್ ಪೋತರ್. ಬಾಬಾರ್ದ ಭಕ್ತಿದ ಫಲ ನಿಕುಲೆಗ್ ತಿಕ್ಕುಂಡು. ಮೊಕುಲು ಮಸ್ತ್ ಭಕ್ತಿನ್ ಮಲ್ತೊಂದುಲ್ಲೆರ್ ಐಕ್ ಜ್ಞಾನನ್ ಪಡೆಪೆರು ಪಂದ್ ತೆರಿಪಾವೊಡಾಪುಂಡು. ಇಂದು ಮಾತ ರಹಸ್ಯನು ಬಾಬಾನೆ ಎಂಕ್ಲೆಗ್ ತೆರಿಪದೆರ್. ನಿಕುಲು ಕುಡ ಬೇತೆ ಅಕ್ಲೆಗ್ಲ ತೆರಿಪಾವೊಡು. ಮನುಷ್ಯರು ಮಸ್ತ್ ಪ್ರಕಾರದ ಪಾಪನೆ ಮಲ್ತುದೆರ್. ಇತ್ತೆ ಬಾಬಾ ಬೈದೆರ್ ನಿಕ್ಲೆಗ್ ಜ್ಞಾನನ್ ಕೊರೊಂದುಲ್ಲೆರ್. ಬಾಬಾ ಬರ್ನಗನೆ ಆರ್ ಓದವೆರ್. ಈತ್ ಸಮಯ ಅಂತೂ ಗೊತ್ತೇ ಇಜ್ಜಂಡ್. ಐನೆರ್ದವರ ಪಾಪ ಒಂದೇ ಪೋಂಡು. ಪಾಪಾತ್ಮ ಅಂತೂ ಎಂಚಾಪೆರ್ ಬೊಕ್ಕ ಪಾಪಾತ್ಮರು ಎಂಚಾಪೆರ್. ಸತ್ಯಯುಗತ ನಿವಾಸಿಲು ಏರಾಪೆರ್, ಕಲಿಯುಗತ ನಿವಾಸಿಲು ಏರಾಪೆರ್ ಎಂಚಿನಲ ಗೊತ್ತಿಜ್ಜಂಡ್. ಇತ್ತೆ ಬಾಬಾ ತೆರಿಪದೆರ್. ಬಾಬಾಗ್ ಪರಂಜ್ಯೋತಿ ಪಂದ್ ಪನೊಡಾಪುಂಡು. ಅರೆಡ ಪ್ರಕಾಶಲ ಉಂಡು ಶಕ್ತಿಲ ಉಂಡು. ಪ್ರಕಾಶಡ್ ಬರ್ಪೆರೆಂದು ಜಾಗೃತ ಆಪೆರ್. ಐನೆರ್ದವರ ಶಕ್ತಿಲ ಬರ್ಪುಂಡು. ತಮ್ಮ ಜೀವನಲ ಸಹ ದೀರ್ಘ ಆಪುಂಡು. ನಿಕ್ಲೆನ ಅಲ್ಪ ಮೃತ್ಯು ಕಬಲಿಸರೆ ಸಾಧ್ಯ ಇಜ್ಜಿ. ಖುಷಿರ್ದ್ ಒಂಜಿ ಶರೀರನ್ ಬುಡ್ದು ನನೊಂಜೆನ್ ಪಡೆಪರ್. ದುಃಖದ ಒವ್ವೆ ಪಾತೆರ ಇಜ್ಜಿ. ಒಂಜಿ ರೀತಿಯಾದ ಆಟ ಆದುಪ್ಪುಂಡು. ಸರ್ಪದ ಉದಾಹರಣೆ. ನಿಕುಲು ಸತ್ಯಯುಗಡ್ದು ಕಲಿಯುಗಡ್ ಮುಟ್ಟ ಪಾತ್ರ ಮಲ್ತುದರ್ ಇಂದು ಬುದ್ಧಿಡ್ ಕುಲ್ದುಂಡು. ಬಾಬಾ ನಿಕಲ್ನ ನಿಕಲ್ನ ಅಪ್ಪಲ ಆದುಲ್ಲೆರ್, ಶಿಕ್ಷಕ ಸದ್ಗುರುಳಾದುಲ್ಲೆರ್. ಇಂದೆನ್ ಕೇವಲ ನಿಕುಲು ಜೋಕುಲು ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ತೆರಿಯೊಂದರ್. ಪುನರ್ಜನ್ಮ ಅಂಚನೆ ನಿಕುಲು ಏತ್ ಜನ್ಮನು ಪಡೆಪರ್ ಪನ್ಪುನವು ನಿಕುಲೇ ತೆರಿಯೊಂದರ್. ಬ್ರಾಹ್ಮಣ ಧರ್ಮಡು ನಿಕುಲು ಏತ್ ಜನ್ಮನು ಪಡೆಪರ್. ಕೆಲವೆರ್ ರಡ್ಡ್ ಮೂಜಿ ಜನ್ಮನು ಪಡೆಪೆರ್ ತೆರಿಯೊನ್ಲೆ. ಏರಾಂಡಲ ಶರೀರ ಬುಡ್ಪೆರೆಂದು ಇತ್ತುಂಡ ಅಕುಲು ಬ್ರಾಹ್ಮಣತನದ ಸಂಸ್ಕಾರನೇ ದೆತೊಂದು ಪೋಪೆರ್. ಐದವರ ಸಂಸ್ಕಾರಗಳ ಬ್ರಾಹ್ಮಣ ಆಪುನ ಕಾರಣ ಕೂಡ ಸತ್ಯ ಸತ್ಯ ಬ್ರಾಹ್ಮಣ ಕುಲಟು ಬರ್ಪೆರ್. ಬ್ರಾಹ್ಮಣ ಕುಲದ ಆತ್ಮ ವೃದ್ಧಿ ಆವಂದೇ ಉಪ್ಪೆರ್. ಬ್ರಾಹ್ಮಣ ಕುಲದ ಸಂಸ್ಕಾರನು ದೆತೊಂದು ಪೋಪೆರತ್ತೆ. ಒಂತೆ ಲೆಕ್ಕಾಚಾರ ಇತ್ತುಂಡ ರಡ್ಡ್ ಮೂಜಿ ಜನ್ಮನು ಪಡೆವೊಲಿ. ಒಂಜಿ ಶರೀರನು ಬುಡ್ದು ನನೊಂಜೆನ್ ಪಡೆಪೆರ್. ಆತ್ಮ ಬ್ರಾಹ್ಮಣ ಕುಲೊರ್ದು ದೈವಿ ಕುಲೊಟು ಪೋಪುಂಡು. ಶರೀರದ ಪಾತೆರಂತೂ ಇಜ್ಜಿ. ಇತ್ತೆ ನಿಕುಲು ಬಾಬಾಗ್ ಜೋಕುಲಾದುಲ್ಲರ್. ನಿಕುಲು ಈಶ್ವರಿಯ ಸಂತಾನ ಆದುಲ್ಲರ್ ಬೊಕ್ಕ ಪ್ರಜಾಪಿತ ಬ್ರಹ್ಮಗಲು ಸಂತಾನ ಆದುಲ್ಲರ್. ಬೇತೆ ಒವ್ವೆ ಸಂಬಂಧ ಇಜ್ಜಿ. ಬೇಹದ್ದುದ ಬಾಬಾನ ಜೋಕುಲಾಪುನವು ಕಡಿಮೆ ಪಾತೆರದಾನೆ. ನಿಕುಲು ಸುಖಧಾಮದ ಮಾಲೀಕ ಆದ್ ಬುಡ್ಪರ್. ಕೇವಲ ಆ ಹಿರಿಯ ಬಾಬಾನ ಪರಿಚಯ ಮಲ್ತೊಂಡರಡ ಯಾವು ನಿಕಲ್ನ ಜೀವನದ ದೋಣಿ ಪಾರಾದ್ ಬುಡ್ಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದ ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ ದಾದನ ನೆನಪು ಪ್ರೀತಿ ಬೊಕ್ಕ ಗುಡ್ ಮಾರ್ನಿಂಗ್. ಆತ್ಮೀಯ ಬಾಬನ ಆತ್ಮೀಯ ಜೋಕ್ಲೆಗ್ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ನಿಕ್ಲೆ ನಿಕುಲು ಕೇನೊಲ್ಲೆ. ಒಂಜಿ ಎಂಕ್ಲೆಗ್ ಖುಷಿ ಏತುಪ್ಪುಂಡು. ರಡ್ಡ್ ಎಂಕುಲು ಸರ್ವಗುಣ ಸಂಪನ್ನ ಆದುಲ್ಲ. ಇತ್ತೆ ಶ್ರೀಮತದ ಲೆಕ್ಕ ಕೂಡ ಆವೊಡು ಪನ್ಪುನ ನಿಶ್ಚಯ ಓಡೆ ಮುಟ್ಟ ಉಂಡು. ರಡ್ಡ್. ಎಂಕುಲು ಸತೋಪ್ರಧಾನೆರ್ ಓಡೆ ಮುಟ್ಟ ಆವೊಂದುಲ್ಲ? ಪಗೆಲ್ ರಾತ್ರಿ ಸತೋಪ್ರಧಾನ ಆಪುನ ಚಿಂತೆ ಉಪ್ಪುಂಡೆ? ಮೂಜಿ. ಬೇಹದ್ದುದ ಬಾಬಾನ ಜೊತೆ ವಿಶ್ವದ ಸೇವೆನ್ ಮಲ್ಪೊಡಾಪುಂಡು. ಬೇಹದ್ದುದ ವಿದ್ಯೆನ್ ಓದೊಡು ಅಂಚನೆ ಓದಾವೊಡಾಪುಂಡು. ದೇಹ ಸಹಿತ ಒವ್ ಮಾತ ಬಂಧನ ಉಂಡೋ ಅಯಿನ್ ಬಾಬಾ ನೆನಪುಡು ಸಮಾಪ್ತಿ ಮಲ್ಪೊಡಾಪುಂಡು. ವರದಾನ. ಮಾಲೀಕತನದ ಸ್ಮೃತಿದ ಮೂಲಕ ಮನ್ಮನಾಭವದ ಸ್ಥಿತಿ ಮಲ್ಪುನಂಚಿನ ಮಾಸ್ಟರ್ ಸರ್ವಶಕ್ತಿವಾನ್ ಭವ. ಸದಾ ಇಂದುವೆ ಸ್ಮೃತಿ ಮರ್ಜಿ ರೂಪೊಡುಪ್ಪಡ್ ಯಾನ್ ಆತ್ಮ ಮಲ್ಪುನಂಚಿನಾದುಲ್ಲೆ. ಮಾಲೀಕ ಆದುಲ್ಲೆ. ವಿಶೇಷ ಆತ್ಮ ಮಾಸ್ಟರ್ ಸರ್ವಶಕ್ತಿವಾನ್ ಆದುಲ್ಲೆ. ಆಯ್ನೇರ್ದವರ ಈ ಮಾಲೀಕತನದ ಸ್ಮೃತಿರ್ದು ಮನಸ್ಸು ಬುದ್ಧಿ ಅಂಚನೆ ಸಂಸ್ಕಾರ ಎನ್ನ ನಿಯಂತ್ರಣ ಉಪ್ಪುನು. ಯಾನ್ ಬೇತೆಯಾದುಲ್ಲೆ ಬೊಕ್ಕ ಮಾಲೀಕ ಆದುಲ್ಲೆ ಈ ಸ್ಮೃತಿರ್ದು ಮನ್ಮನಾಭವದ ಸ್ಥಿತಿ ಸಹಜವಾದ ಆಪುಂಡು. ಇಂದುವೆ ನ್ಯಾರತನದ ಅಭ್ಯಾಸ ಕರ್ಮಾತೀತ ಆದ್ ಮಲ್ಪುಂಡು. ಸ್ಲೋಗನ್. ನಿಂದನೆ ಅತ್ತಂಡ ತೊಂದರೆನ ಸಹನೆ ಮಲ್ಪುನವು ಬೊಕ್ಕ ಅಳವಡಿಸಿನವು ಪಂಡ ತಮ್ಮ ರಾಜಧಾನಿನ್ ನಿಶ್ಚಿತ ಮಲ್ತಿನವು. ಅವ್ಯಕ್ತ ಸೈಲೆನ್ಸ್ ದ ಮೂಲಕ ಡಬಲ್ ಲೈಟ್ ಪರಿಸ್ತಾ ಸ್ಥಿತಿತ ಅನುಭವ ಮಲ್ಪುಲೆ. ಸೈಲೆನ್ಸ್ ಅರ್ಥಾತ್ ಶಾಂತ ಸ್ವರೂಪ ಆತ್ಮ ಏಪ ಏಕಾಂತೊಡು ಪೊರು ಅಪಗ ಮನಸ್ಸು ಬುದ್ಧಿ ಏಕಾಗ್ರತೆದ ಅನುಭವ ಆಪುಂಡು. ಆ ಏಕಾಗ್ರತೆದ ವಿಶೇಷ ರಡ್ಡ್ ಶಕ್ತಿಲು ಸಮಾಪ್ತಿ ಪ್ರಾಪ್ತಿಯಾಪುಂಡು. ಒಂಜಿ ಪರಿಶೀಲನೆ ಮಲ್ಪುನ ಬೊಕ್ಕ ರಡ್ಡನೆ ನಿರ್ಣಯ ಮಲ್ಪುನವು. ಈ ರಡ್ಡ್ ವಿಶೇಷ ಶಕ್ತಿಲು ವ್ಯವಹಾರ ಬೊಕ್ಕ ಪರಮಾರ್ಥ ರಡ್ಡೆತ ಸರ್ವ ಸಮಸ್ಯೆದ ನಿವಾರಣೆ ಮಲ್ಪುಂಡು. ಇಂದೆಡ್ದ್ ಸಹಜವಾದ ಡಬಲ್ ಲೈಟ್ ಪರಿಸ್ತಾ ಸ್ಥಿತಿಯಾದ್ ಬುಡ್ಪುಂಡು. ಅಚ್ಚಾ. ಓಂ ಶಾಂತಿ.